ಟೀಮ್ ಜೇನುಗೂಡು ಅರ್ಪಣೆ ಮಲ್ಪುನ ಪತ್ತ್ ಮನಸ್ಸುಲೆನ ಒಂಜಿ ಪೊರ್ಲ ಕತೆ ಪುಣ್ಣಮೆದ ಬೊಲ್ಪು. ಬೊಲ್ಪು ಮೂಜಿ ಕತೆ ಮುಡಿತಿನಾರ್ ಭಾಷಿಣಿ ಬೆಳ್ತಂಗಡಿ. ಚಂದ್ರಿಕನ ಕಣ್ಣೆದುರು ಆಲು ನಡತು ಬತ್ತಿನ ತಾದಿ, ಐಟಿತ್ತಿನ ಕಲ್ಲು ಮುಳ್ಳುಲಿನ ಒಂಜೊಂಜಿ ಕಡತೊಂದು ಬತ್ತಿನ ಬಂಗ ಮಾತ ಪಿಚ್ಚರದ ರೀಲ್ ದೆಲಕ ಬರ್ರೆ ಸುರುವಾಂಡ್. ಪೊಪ್ಪನ ಬೇಜಬದಾರಿಕೆಡು ಅಪ್ಪೆ ಬತ್ತಿನ ಕಷ್ಟವರ ಎನ್ನಿನಗ ಎಂಕ್ ಒಂದು ಮಾತ ಬೋಡ, ಪೊಕ್ಕಡೆ ತಾದಿಡಿತ್ತಿನ ಕಲ್ಲನ್ನು ತಿಗಲೆದ ಮಿತ್ತು ಒಯ್ತೊನ್ಲೆಕ್ಕ ಆವಂದ. ದಿನೋಲ ಒಂಜತ್ತಿಂಡ ಒಂಜಿ ತಪ್ಪು ನಾಡುನ ಅಜ್ಜಿ ಬೊಕ ಈ ಊರುದ ಜನ ಮನಿಪಂದೆ ಬುಡುವೆರ, ಪಾತೆರದ ಸೂಲೊಡೆ ಜೂವದೆಪ್ಪಯರ ಪನ್ಪಿನ ಯೋಚನೆ ಮನಸ್ಸುದ ನನಂಜಿ ಮರ್ಗಿಲೆಡ್ ಬತ್ತಿ ಸಾತಿಗೆ ಇಡಿಗೆ ನೆನ ಪೂರ ಬುಡ್ದು ಬುಡೊಡ ಪನ್ಪಿನ ಯೋಚನೆಲ ಮಲ್ತಲು ಆಲು. ಇಜ್ಜಿ ಈತು ಮುಟ್ಟ ಬತ್ತಿ ಬೊಕ್ಕ ಅರ್ಧುಡು ಕೈ ಬುಡ್ಪುನವು ಪೊಕ್ಕೆಲೆರ್ನ ಕೆಲಸ, ಯಾನು ಬುಡೆರೆ ಬಲ್ಲಿ. ಜನಕುಲೆನ ನಾಲಾಯಿದ ಕತ್ತಿಗೆ ನಾಲಿನ ದೀದಾಂಡಲ ಸತ್ಯನು ತೆರಿಯನೊಡೆ ಪನ್ಪಿನೇನು ಗಟ್ಟಿ ಮಲ್ತೊಂದಿಲೆಕಾನಿ ಕಣ್ಣಗ ನಿದ್ರೆ ಅಡರದು ಕಣ್ಣು ಅಡೆಗೆ ಮುಚ್ಚಿಯಲು. ಮುಲ್ಪ ಸಂಪತ್ ಏರೋ ಗಿಡವೊಂದು ಬತ್ತಿಲೆಕ್ಕ ಪಾರೊಂದು ಬತ್ತದು ತನ್ನ ಕಾರುಗು ಅಡ್ಡ ಬತ್ತದು ಬೂರಿನ ಪೊಣ್ಣು ಚಂದ್ರಿಕನ ಬಗ್ಗೆ ಎಣ್ಣೊಂದು ಪೋವೊಂದು ಪುನಗ ಬೂರಿನ ಅವೇ ಜಾಗೆಡ್ ಮಾರ್ಗದ ಬರಿಟ್ ಫೋನ್ ರಿಂಗ ಒಂದು ಪುನ ಸೌದ ಕೆಬಿಕ ಕೇಂದು ಕಾರು ಉಂತಾಯಿ. ಜತ್ತದು ಬತ್ತದು ಫೋನ್ ದೆತ್ತದು ಕೆಬಿಕ ದೀದು ನನ್ನ ಹಲೋ ಪಂದು ಪನ್ಪುನಿಕ್ ದುಂಬೆ ಅಂಚಿಡ್ದು, ಏ ಚಂದ್ರಿಕಾ ಏತು ಪಾರು ಬತ್ತುಪ್ಪೆ ಇನಿ ಅತ್ತಂಡ ಎಲ್ಲೆ ಈ ಎನ್ನ ಕೈಕ್ ತಿಕ್ಕದೇ ತಿಕ್ಕೊಡು, ಸತ್ಯನಾಡ್ಬನ ಕಣ್ಣು ತೋಜ್ಜಿ ಬಾಯಿ ಬರ್ಪುಜಿ ಪಂಡಿಲೆಕ ಇತ್ತ ನಿನ್ನ ಜೀವ ಒರಿಯು, ಇಜ್ಜಿ ಸತ್ಯನೇ ಬೋಡು ಪಂದು ಪಿರವು ಬೂರಿಯಂಡ ನಿನ್ನ ಅಪ್ಪೆ ಅಮ್ಮಗ್ ಒಂಜಿ ಪೊಣ್ಣು ಮಗಳು ಇಜ್ಜಾಂದೆ ಪೋವು ನೆಂಪುದಿಲ್ಲ ಪಂದು ಒಂಜೇ ಉಸುಲುಡು ಧಮ್ಕಿ ಪಾಡುದು ಸಂಪತ್ಗೆ ಪಾತೆರ್ರೆ ಪುರ್ಸೊತ್ತು ಕೊರಂದೇನೆ ಫೋನ್ ಕಟ್ಟಾಂಡು. ಸಂಪತ್ತಿಗೆ ಪೂರ ಅಡಿಮೇಲಾವೊಂದುಂಡು. ಏರು ಒಂದು ಚಂದ್ರಿಕಾಗ ಇಂಚದಾಯೆ ಧಮ್ಕಿ ಪಾಡೊಂದುಲ್ಲೆ ದಾದನೋ ಮಲ್ಲ ವಿಷಯ ಉಂಡು. ಈ ಜನತ ಒವ್ವ ಮದೆಟುಪ್ಪುನ ಒಂಜಿ ಸತ್ಯ ಚಂದ್ರಿಕಾಗ ತೆರಿದುಂಡು. ಐತಪ್ಪಿರವುಡು ಬೋರ್ದಿನ ಅಲ್ಲಿನ ಜೂವಗು ಖಂಡಿತ ತೊಂದರೆ ಉಂಡು. ಆಲು ತೆರಿಯರೆ ಪಿದಾಡ್ದಿನ ಅಂಚಿನ ಸತ್ಯ ಆಂಡಲ ದಾದ ಅಲ್ಲಿನ ಜೋಗಿ ಕುತ್ತಾಪಿನ ಸತ್ಯೋನು ಆಲು ದಾಯಿ ತೆರಿಯನೋಡು. ಫೋನುಡು ಕೇಂಡಿನ ಅಬ್ಬರದ ಸ್ವರ ಒವ್ವ ರೌಡಿನ ಸ್ವರ ತಲೆಕ ಕೇಂಡು ದಾದ ಒಂದುಂಡು ಮೂಲು ನೆತ್ತ ಪಿರವು ಏರುಳ್ಳೇರು. ಬಜಿ ಬಡಪತ್ತದ ಕುಟುಂಬದ ಬತ್ತಿನ ಪೊಣ್ಣು ಚಂದ್ರಿಕಾ ಪಂದು ಅಲ್ಲಿನ ಇಲ್ಲು ತೂನಗನೆ ತಿರಿಂಡು. ಈ ಪೊಣ್ಣಗು ತೆರಿಯೋಡಾಯಿನ ಸತ್ಯ ಆಂಡಲ ದಾದ ಸಂಪತ್ತಿನ ಮಂಡೆ ಬೆಚ್ಚ ಆಂಡು. ಅತ್ ಯಾನು ದಾದ ಮಲ್ಪೊಡು, ಫೋನು ಚಂದ್ರಿಕಗು ಕೊರ್ದು ದಾದ ವಿಷಯ ಪಂದು ಕೇನೋಡ, ಅತ್ ಎಂಕ್ ದಾಯೆಂದು ಮಾತಾ ಪಂದು ಮನಿಪಂದೆ ಕುಲ್ಲೋಡ, ದಾದ ಮಲ್ಪೊಡು. ಯೋಚನೆಡ ಗೊಬ್ಬರ ಅವಂದಿತ್ತಿಲೆ ಕಾನೆ ಆಯ ಒಂಜಿ ನಿರ್ಧಾರಗು ಬತ್ತೆ ಅಂದು ಅವೇ ಸರಿ ಪಂದು ಕಾರನು ಪಿರ ತಿರ್ಗಾಯಿ. ಓಡೆ ಪೋಂದುಲ್ಲೆ ಸಂಪತ್ ತೆರಿಯೋನುಗ ನನ್ನ ದುಂಬುಗು.